ಎಂಚಲ್ಲಾರು ಯಾನಿನಿ ಆಕ್ಚುಲಿ ವೀಡಿಯೋ ಮಲ್ಪುನೆಟ್ ಇಜ್ಜಾಂಡ್ ಇಲ್ಲಲ್ ಕಿದೆತ್ತ ಪೂರ ಬೇಲೆ ಆವೊಂದುಂಡು ಅಂಚ ವೀಡಿಯೋ ಮಲ್ಪುನೆಟ್ ಇಜ್ಜಾಂಡ್ ಆಂಡಲ ಒಂಜಿ ಜಸ್ಟ್ ಒಂಜಿ ವೀಡಿಯೋ ಮಲ್ತೆ ಆತನಾಗ ಕಿದೆಕ್ ಪಾಡ್ರೆ ಪಂಡ ತಪ್ಪು ಉಪ್ಪರೆ ಪೋಯೆ ಪೋತುನಾಗ ಎನ್ನ ಕಾ ತಪ್ಪು ಕುತ್ತೊಂತೆ ತಪ್ಪು ಉಪ್ಪುನಾಗ ಕಾರ್ದ ಮೇಲ್ದೇನೆ ಕೋಲ್ಡ್ ಕೋಲ್ಡ್ ಆಂಡ್ ಪೋಯ್ಲಕ ಆಂಡ್ ಪೋಯ್ಲಕ ಆಂಡ್ ತೂನಾಗ ಪೆರ್ಮಾರಿ ಆತನ ಕಲ್ಕ್ ಪಾಡ್ಯೆ ಮಾತೆರ್ಲ ಬತ್ತ್ ನಾಡಿಯೆರ್ ನಾಡ್ದನಾಗ ದಾಲ ಇಜ್ಜಲ್ಪ ಎಂಕಲ ಕಿದೆತ್ತ ಬೇಲೆ ಉಂತುಂಡು ಅಕಲ್ನ ಪೂರ ಬತ್ತ್ ನಾಡಿಯೆರ್ ಎನ್ನ ಮಗಲ್ ಮಗೆ ಪೂರ ಮಾತೆರ್ಲ ನಾಡ್ನಾಗ ಇಜ್ಜೆ ಇಜ್ಜಿ ಇರೆಗ್ ಎಂಜಿನ ತೋಜಿನ ದಾನ್ನ ಇರೆ ಪೊಕ್ಕಡೆ ಪನೊಂದುಲ್ಲಾರಂದು ಪನೊಂತೇರ್ ಆಂಡ ಮಸ್ತ್ ನಾಡಿಯೆರ್ ನಾಡ್ದನಾಗ ಅಕ್ಲೆಗ್ ಪೆರ್ಮಾರಿ ತಿಕ್ಕುಂಡು ವೀಡಿಯೋನ ಮಗಲ್ ರೆಕಾರ್ಡ್ ಮಲ್ದಾಳ್ ನಾಡ್ನ ಪೂರ ವೀಡಿಯೋ ಲ ಮಲ್ದೋಲು ಐನ್ ತೂಲೆ. ಬಲ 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 ಏರ್ ಮಾತುಲ್ಲಾರು ಅತ್ತಪ್ಪ ಯಾನ್ ಅಲ್ಪ ಕೆತ್ತೊಂದುಲ್ಲಂಬೆ ಸುಮಾನ್ ಯಾನ್ ಅಲ್ಪ ಕೆತ್ತೊಂದುಲ್ಲೆ ಬರ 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 ಉಂಡು ಒಂಜಿಂದಾಲ ಒಂಜಿ ಕೊಕ್ಕೆ ಗನಾಗೆ ಐನ್ ಒಂಚೂರು ಅಕ್ಕಾರ ಮಲ್ಪಪ್ಪ ಐಟೆ ಪೋ ಐಟೆ ಪೋ ಐಟೆ ಐಟೆ ಪೋ ಮಾಸ್ತರ್ಯ ಪೂರ ಅಕಲ್ ಸೇಕರ ಅನ್ನೆ ಪೂರ ಕವನ ಐಟೆ ಬಲಪ್ಪ ಒಂಜಿ ಫೋನ್ ಇಜ್ಜ ಯಾನು ಪಾ ತುಯ್ಯ ನೇಲೆ ಅವುಲ ನೀವು ಓಡೆ ನಿನ್ನ ನಿಂಗಡ ಮಲ್ಲ ಹೇರತ್ ಬೆರ್ಮಾರಿ ಬೆರ್ಮಾರಿ ನೆನಪಿದ್ದೇನಾ ಬೆರ್ಮಾರಿಂಬೆ ಮೂಲೆ ಬರ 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 ಉಂಡು ಹೊರನೆ ಏ ಬಲ್ಲೆ ನಂಚು ಅಲ್ಪಿಗೆ ಅಂಚು ಅಲ್ಪಿಗೆ ಬಲ್ಲೆ ಜಾಗ್ರತೆ ಒಂಜಿ ಕುಂಬು ಒಂಜಿ ಗಟ್ಟಿದ ದಾಲ ಅಜ್ಜಿ ನೆಟೇನೆ ನೆಟೇನೆ ಏನು ಏನು ಆತ ಬರ್ಲು ತೂತೆ ಉಂಡಾ ಉಂಡನ್ನ ನೆಟೇನೆ ಇತ್ತು ನಾವು ಆತ ಬೇಕಾವುದಲ್ಲ ಅಂಚ ಅದು ತೋಸಿಕ್ಕಿದ್ವಿ ಅಂದ ನೆಟ ಬಿಡ್ತಾಳ ಹೌದು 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 ನುಗ್ಗೇದು ಹೌದು ಆ ಕುಂಬಪ್ಪು ಕತ್ತಿ ಸಾರಿ ನೀನು ಸ್ವಲ್ಪನೇ ನುಗ್ಗಿ ಓಲುಂಡು ಗರಿಚಿಕ ಪೊಡಿದಿ ಹೋಯ್ನ ಅಂದಡಿ ಬರ್ತಿ ಮುಟ್ಟೋದು ಬೇಗ ಗೋಲಿ ಗೋಲಿ ಇದೆ ಗೋಲಿ ಅನಪ್ಪು ಅಪ್ಪ ಇಲ್ಲ ಇಲ್ಲ ಬೋಂಡ ದೆಪ್ಪು ದೆಪ್ಪು ಗೋಲಿ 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 ಎಡ್ಡ ಅನ್ಪು ನಾಯ್ ಖಾ ಕೋಲ್ಗಾನಾರ ಬೋತು ಏಡೇ ಬತ್ತಾರೆ ಬತ್ತೀನಿ ಅನ್ನ ಪಾಪ ಏತು ಬುರನೊಂದು ಗುರ್ತ ಏತು ಬರುಯ್ಯ ನೀ ಬಲ್ಲ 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 ಗಣಿತ ಗೋಲಿ ಪಕ್ಕದ ಗೋಲಿ ಗಣಲೆ ಹಲೋ ದಾದಾ ಒಂದು ಗೋಲಿ ಗಣಲೆ ದಾದಂಬೆ ಮಲ್ಲ ಉಂಡಾ ಗೋಂಡಿ ಗೋಂಡಿ. ಗೋಣಿ ಗೋಣಿ ಜ್ಯೋತಿ ಇಚ್ಚೋರಪ್ಪ ಪವನ ಅವಳು ಮುಟ್ಟು ಗೋಣಿ ಮಾಡ್ತಾನ ಹೈನಿ. ಮೇಲೆ ಏನು ಪಂಡಿದ್ದಾನೆ ಯಾನ ಇಕ್ಕಿ ಕಾಡ್ತಿತ್ತು ಅಂತ ತಪ್ಪು ಉದುಪುನಾಗ. ಅಂದೆ ಕೆರ್ರ ಅಂದೆ ಅಲ್ಲ ಗಾಯ ಅಂದೆ. ಗೋಣಿ ತಿರುವಾಕಿಲ್ಲಡೆ ಪಾಪ ಪವನ. ಉಲಾಯ್ ಅಡಿಗೆ ತಗೊಂಡಿದ್ದೆ, ಉಲಾಯ್ ಪೋ ಕರ್ಕೊಂಡು. ಅಪ್ಪೋ ಬೋ, ಇಡೀ ನೆಲ ಅದ್ರ ಒಂದುಂಡೋಡು. ಹಾ, ಆಯ್ ಪೋಡಿವಿ ಸುಮಾನು. ಮೇಲೆ ಉಂಟು. ಅಂದ ಯಪ್ಪೋ ಅಪ್ಪು ನೀಲಿ ಯಾನ ಐಕಿ ಕಾಡ್ತಿದ್ದೆ. ರಘುರಾಮ ಕಾಲ್ ಉಂಟು ಅಕ್ಕ, ರಘುರಾಮ ಮಾಮನ್ ಕಾಲ್ ಉಂಟು. ಬರ್ಚಿ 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 ಕಾರ್ ಅಲ್ಲಿ ಬರೋಗು ನೋಡಿ. ಆಯ್ತು, ಗಣೇಶನ ಇಟ್ಟು ಮಾಮೂಲು ಫೋನ್ ಮಾಡ್ಕೊಂಡೆ ರಘುರಾಮ. ಏನ್ಲಿ ಅವು ಅಂಚೆಂಚಿಗೆ ಫೋನ್ ಉಂಡಾತ. ಮುರಂಡತ್ತು ಮುರಂಡ ಕಲ್ಲಾರ್ ಬೇತಂದು ಕಲ್ಲಾರ್ ಬೇತೆ ಇಜ್ಜಿ ಇಜ್ಜಿ. ಒಕ್ಕು ನಿಂತಿನಿ ಅಂತ ಒಕ್ಕು. ಗೊಬ್ಬರ ಹತ್ತವು. ಅವು ಗೊಬ್ಬರ ಹತ್ತಿ ಬೆರ್ಮಾರಿ ಬೆರ್ಮಾರಿ. ಓ ದೇವರೇ, ಮತ್ತೆ ಈತ ಮಲ್ಲ ಬೆರ್ಮಾರ್ಲ ಉಂಡಾ? ಅಲ್ಲ ಹಲೋ ಹಲೋ, ಕೆಮ್ಮು ದೇವ್ರೇ. ಏಲ ಪೆಟ್ರೋಲ್ ಪೋಚಿ ಪಡೆಗೊಂಡು. ಅನ್ನೆ ಗಣೇಶ ಇದ್ದೀಯನ? ಲೇ ಬೀಲ ಬಲೆ ಬಲೆ ಅದೇ ಜಾರುಂದಿಲ್ಲ ಯಾರು ಬೀಲ ಅನ್ನಾಗ. ಹೋಲ್ ನಿನ್ನ ಮಾಂ ಬತ್ ಚಿಕ್ಕೆ ಬತ್ತು ತಿದ್ದೆ ಕೊರು. ಕುಂಟು ಪವನ್, ಕುಂಟು ಕೊರಪ್ಪ. ಹಾ, ಕುಂಟಿ. ಹಾ ಹಾ, ಕುಂಟು ಕುಂಟು ಬುಡಚ್ಚಿ ಕೋಡ ಅಣ್ಣ, ಜಾಗ್ರತೆ ಅಂಬೆ ಸುಮಾನು. ಒಂಜಿ ಕಡೆ ಕಬಾಬ್ ಕೊರ್ಲಿ. ಸುಮಾನು ಸುಮಾನು, ಜಾಗ್ರತೆ ಒಂಚಿ ಒಯ್ಪು ಒಯ್ಪು. ಆಯ್ತಾ, ಬೀಲ ಪಾಡುರೆ. ಅಪ್ಪೋ ದೇವರೇ, ರಾಣಿ ಅಂತ ನಿಕ್ಕಿ ದೇವರೇ. ಅಪ್ಪೋ ಜಾಗ್ರತೆ ಅಪ್ಪೋ. ಸುಮಾನು ಸುಮಾನು ತುಲ್ಲಾರಂಡು. ಲೇ ಈರೊಂದು ಮಾಡ್ತಾನೆ. ಸುಮಾನು ತುಲ್ಲಾರಂಡು ಅಪ್ಪೋ. ಅಣ್ಣ ಹೇಗ ಅಂದೆ ಆರ್ ಮಲ್ಲ ಪೂಜೆಯಲ್ಲಿ. ಚಪ್ಪಲ್ ಮಲ್ಲ. ಪವನ್ ಗಾವ ಅಪ್ಪ ಚಪ್ಪಲ್. ಓ ಕುಂಟು ಬರ್ಲಿ ಏರೇ. ಗಣೇಶ ಬೀಲ ಬತ್ತನ್ನ. ದರ್ಪರ ದುನ್ನುಂಡವು ಒರಿ ಆಪುಜಿ. ಓ ಅಣ್ಣ ಮೆಲ್ಲನ್ನ, ಓ ದೇವರೇ. ಬೀಲ ಸುಮಾನು ಬೀಲ ನಿನ್ನ ಆಯ್ತಾಲುಂಟು ಸುಮಾನು. ನಾಲ್ಕು ಜನ ಮುರಲ್ಲ ಐತೆ ಬಾರ್ದು ಸುಮಾನು. ಬೀಲಲ್ಲ ಮ ಒರಿ ಬತ್ತೋಡಾಯ್ ಬೀಲಲ್ಲ ಪೂರ. ಅಯ್ಯೋ ದೇವರೇ, ತುಕ ಇಂಚಿ ತೋಚ್ಪೋ. ಇತ್ತು ಬಗ್ಗಲಿ ಈರಂಜಿ. ಉದ್ದೆ ಇರ್ತಿರುವ. ಹೋಟೆಲ್ಗೆ ಪೈ ಮಾಲ್ಪಾರ್ಗ ಹೋಟೆಲ್ ಮಾಲ್ಪುನು ಸುಮಾನು ಅವಾರ್ಡ್ ತಿಕ್ಕೊಂಡು ಸುಮಾನು ನಮ್ಮ ಗುಟ್ಲಾಗ ಲೆಪ್ಪೇರ ಸುಮಾನು. ನಂದು ಐವರು ಒಂಜಿ ಇಂಟಾಲ್ ಉಂಡ ಅಂದ ಬೋ ಬೊಕ ನಿಕುಲು ಪಕ್ಕಡೆ ಆಯ್ಲೇರು ಗೊತ್ತುಂಟು. ಕತ್ತಿ. ಕತ್ತಿ ಉಂಟು ಅಲ್ಲಿ, ಮುಳ್ಳು ಉಂಟು. ಪುರ ನೆಲ್ಲಿ ಅಲ್ಲ. ಅಲ್ಲಿ ಮುಳ್ಳು ಮುಳ್ಳು. ಇನ್ನು ಏಟುನು ಪನನ್ನೇನೆ ನಿಂಗು. ಕಾಡು ಬಿಟ್ಟೇ ಬಿಡ್ಲೆ ನೀರು ಬಿಡೋರ್ಚಿ. ಎನ್ನ ತಪ್ಪುಗೊಂದು ಪೋಯಿನಿ ಅಂತ ಇದಕ್ಕೆ ಒಂಜಿ ಪುದೂರು ಇಂದ ಇಪ್ಪದ. ನೆಡೆ ಕರೆಂಟ್ ಬಿಡ್ಪುನಿ. ನಿಜಂಡಾಲ ಅಕಲೆ ಏರೇನು ನಿಂಗುಂಡಾಲ ಮಲ್ಲೆ ನನ್ನ ಅವು ಕಾಡು ಯಾಕೆ ಕಾಡು ಬಿಡೋಡಪ್ಪವ ಗುಡ್ಡೆ ಗುಡ್ಡೆ. ಗುಡ್ಡೆ ನೀರು ಬಿಡೋಡು. ನೀರು ಗಾಂದು ನೀರು ಗುಡ್ರೆ ಗುಡ್ಡೆ ಗುಡ್ಡೆ. ಬರ್ಪುಡ ಮುರಾಣ ಮಿತ್ತು ಆಯ್ತುಂಡೆ ಅವು ಬರ್ಪ ಇಂಚಿ. ಮಸನ್ ಮಲ್ಪ ಗುಂಡು ಬರ್ಪುಂಡು. ಅವು ಆಮೇಲೆ ದಿಮೆ ಬರ್ಪುಂಡು. ಆಮೇಲೆ ಬೇಕು ಅನ್ನ ಗಾಡಿ ಇಜ್ಜ. ಇಜ್ಜಿ ರಾತ್ರಿ ಬರ್ಪುಂಡು. ರಾತ್ರಿ ಅದೇ. ರಾತ್ರಿ. ಅಂಚ ತುಯ್ಯರತ್ತೆ ಫ್ರೆಂಡ್ಸ್, ಮುರಂದ ಪೆರ್ಮಾರಿನ ಭತ್ತದ್ದು ಅವಂತ ಅಕ್ಕಾರಲ್ಲ ಇತ್ತುಂಡು. ಆ ಪೆರ್ಮಾರಿನ ಭತ್ತದ್ದು ಎಂಕುಲು ನೀರು ಬಿಡುತ್ತ ಅದಕ್ಕೆ ಜಸ್ಟ್ ನೀರು ಬಿಟ್ರೆ ಅಲ್ಲ ಬಲ್ಲಿಗೆ ದಾಲ ಆಪುಜ್ಜಿ. ಅವು ನೀರು ಮಿತ್ತು ಬರ್ತದ್ದು ಬರ್ಪುಂಡು ವಾಪಸ್. ಐಕೆ ನೀರು ಬಿಡ್ಕೊಂಡು ಬರ್ಚಿನ ಅಂಚ ಕಾಡು ಬಿಟ್ರೆ ಬಂತೆ ಒಂಜೆ ಕರಡು ಪೆರ್ಮಾರಿ ಬರೋದು ಉಂಡು. ಓಕೆ ಫ್ರೆಂಡ್ಸ್, ಸುಮಾರು ಬರ್ತಾರೆ ಆಗೊಂತ ಕಮೆಂಟ್ ಮಲ್ಪುಲೆ. ಪೆರ್ಮಾರಿ ಸುಮಾರು ಬರ್ತದೆ ಬುದ್ಧಿಯೇ. ಹಾಗೊಂದು ಕಮೆಂಟ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ. ಬೊಕ ಈ ವಿಡಿಯೋ ಇಷ್ಟ ಅಂತ ಸಬ್ಸ್ಕ್ರೈಬ್ ಕೂಡ ಮಲ್ಪುಲೆ. Thank you. ಅವು ಯೋಲಾತುಂಡ್ಯಾ ಅಲ್ಲ ಮಂಡೆ ಮುರು. ಮಂಡೆ ಅವಲಿಯೇ.